ಪತ್ತಿರ ಪತ್ತಿರ ಬಿಡ್ಲೆ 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 ಬಿಡ್ಲೆ. ಇಲ್ಲ ಹೋಗಿ ಯಾಯಿ. ರಡ್ಡೆ ಹೆಚ್ಚಿನ ಪಾಪ ಏನು ಬರ್ತುಡ್ಲೆ ಅದನ್ನು ತಿಂದು ನಾನು ಎಲ್ಲಿಗೆ ಹೋಗಲಿ ಬೈತೀನಿ. ತಿಕ್ಕನ ಎಂಚಾನ್ವಾ ತಿಕ್ಕಿಜ ಏನ ಪ್ಲಾನ್ ಎಂಚಾಂಡ್ ಸಕ್ಸಸ್. ಬೂಟ can ಪತ್ತೊಂದು ಇತ್ತೆ ತೋಟಡು ಪೋಂದುಲ ಯಾನು ದೂರ ಬತ್ತೆ ಬಂಡ ಇನಿ ನವ್ಯನಾಗ್ಲ ನಾಡೆ ಬತ್ತೆ ಸಂಪಾದನೆ ಇಲ್ಲಾಗಿ ಅಂಚ ಬಾವಲ ಪೋಂದುಲ ಎಂಕ್ಲಿತ್ತೆ ಡೆಂಜಿಗ್ ಪೊಟ್ಟೆ ದಿಯರ ಅಂದ್ ಪೋಂದು ಡೆಂಜಿ ದಾದ ತಿಕ್ಕೊಂದು ಗೊತ್ತುಜ್ಜಿ ಇತ್ತೆ ದೀದ್ ಬರ್ಪ ಬುಕ್ಕ ಕೂಡ ರಿಟರ್ನ್ ಫೈರ್ ಉಂಡು ಮುರಣಿ ಯಾನ್ ಮಾಲ್ತನಂಚಿನ ಬಾಟ್ಲ್ ಉಂಡ ತೂವಲಿ ನಿಗ್ಲಿ ಎಡ್ ಪುದರ್ಲ ಬರುತ್ತೆ ಪುದರ್ಲ ತೂವಲಿ. ಸೊ ಅವು ಎಲ್ಲ ಮಿನಿ ಕಾಂಡೆ ತೂಪೆ ಇತ್ತೆ ಗೊತ್ತಾ ಅಲೆ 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 ಫೈರ್ಲ ಬಂಗ ತೋಟದ ನೋಡಿ ಚಪ್ಪಲ್ಲ ಪಾರ್ಜಿ ಕೆಸರು ಪೂರ ಉಂಡು ಅಂಡಿರು. ಹ್ಞೂ ಕೆರೆ ಈ ಕೆರೆಟ್ ಪೂರ ಇಪ್ಪ ಏಮೇಲೆ ಪೂರ ಲಾಸ್ಟ್ ಟೈಮ್ ತೋಜಿತ್ತು ನಿಕ್ ಮೂಲು ನಮಗೆ ತಂಚಿ ಕೊಡೋದು. ಎಸ್ ನಿಗ್ಲೆ ಸೌಂಡ್ ಕೇನೋಲಿ ಕಿರಿ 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 ನಮ್ಮ ಕಪ್ಪೆದ ಸೌಂಡ್ಲು ಕತ್ತಲೆಗೆ ತೋಟಡ್ ಬರ್ಪುನ ಈ ಮಜಾ ವೈಬುಂಡು. ಎಂಕ್ಲು ಇತ್ತೆ ಜಸ್ಟ್ ಪೊಟ್ಟೆದಿದ್ದು ಬರ್ಪಕ್ಕ ಸ್ಮೆಲ್ಗೆ ಮೀನ್ದ ಪೊಟ್ಟೆಲ ಬಾವ ಕನದೇರು ಪಂಡಿನೇಗೆ ಮೀನ್ದ ಪೊಟ್ಟೆಲ ಕನದೇರು ತೋಲು ಮೂಲು ಮುರ್ಕುವ ಕೆರೆ ಮುರ್ಕೋಡು ಹಾಂ ಉಂಡಾ ಪೋಂಡ ಅದು ಮೂಲು ದಿಯರಲ್ಲ ಮುರ್ಕೊ ಮೀನು ಇತ್ತು ಬದಿಲ್ಲ ಬಾಯಿಗೆ ಇಂಚಿದ್ದು ದುಡ್ಲಿ. ಎಸ್ ಮುಗುಡು ಬರೋಲ್ಲ ಹಾಂ ಅದು ಅಂಚತ್ತು ಇಂಚ ಅಂಚ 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 ಇಂಚಿಗ ಬಾಯಿ ಆಮೇಲೆ ಐತೆ ಬಾಯಿ ತುಲೆಗೆ ಅಲ್ ಅಲ್ಪ ಉಪ್ಪುನ ಕೂಲಿ ಕೂಲಿ ಅಲ್ಪ ಫುಲ್ ಮುರ್ಕೊಡು ಅಂಚ ಅವು ಪೂರ ಮುರ್ಕುನಂಡ ಅಥವಾ ನೀವು ಮುರ್ಕುನ ಅಲ್ಪ ಉಂಡ ಗುಂಡಿ ಪೊಯ್ಯ ಮಿಂದೆತ್ತು ಮುರ್ಕುಲೆಕ್ಕ ಅವಡು ಪೂರ ಮುರ್ಕೊಡು. ಹಾಂ ಆ ಉಪವಾಸ ಬರ್ಕೊಂಡು ಒಂದು ಸಾಧಾರಣ ಐತಿ ಅಲ್ಪ ತಿಂಡಾವ ಎದುರು ಇಂಚ ಬಾಯಿ ಇಂಚನೆ ದೀಲೆ ಹಾಂ ಹೋಯ್ತು ತೊಟ್ಟೊಟ್ಟೆ ಅಂತ. ಜಾಸ್ತಿ ಅಟ್ನ ಕಳೆಂಕು ಕಳೆಂಕನ ಮುಕ್ಕ ತೋಜಿ ನಮ್ಗೆ ಕಳೆಂಕರಲ್ಲಿ. ಅತದ ಅವು ಐತುಲೈ ಬತ್ತು ಕುಲ್ಲುಂಡು. ಹತ್ತು ಬಾ. ಹಾಂ. ಆ ಮೂಲದ. ಹಾಂ ವೈಟ್ ಕುಲ್ಲುಂಡು ಅವು ಬಿದೆ ಬರ್ಪುಜಿ ವೈಟ್ ಏಪುಜಿ ಐದು ಕೆಸರು ಉಂಡುಲ್ಲ ಇರ್ದಲ್ಲ ಪೂರು ಬಿಚ್ಚತ್ತು ಮಾಡೋಚಿ ಚುಚೂರು ತೊಟ್ಟೆ ಪಡಲ್ಲ ಕೆಸರು ಅದನ್ನ ಐತೆ ಕೆಸರು ಬಿಚ್ಚಲಿ ಅವೇ ಕಡೆ ಖಜಾ ಇರ್ತಿದ್ಯಾ. ಮುಚ್ಚಿ ಮುಚ್ಚಿದ. ಹ್ಞೂ. ಮುಚ್ಚಿ ಬೋಡದ ಮುಚ್ಚನ್ನ ಮುಟ್ಟಣ ಐತಿ ಇದ್ದಿಲ್ಲ ಎಂಜಿ. ಅಂದ ಅಂಚಿ ಬಾಯ್ ಹಾಂ. ಪರಿಮಳ. ಹಾಂ. ಹ್ಞೂ ಬರು ನಾಡುಂದದ. ಏನ ಕಟ್ಟುಂಡ? ಸೊ ಉಂಡು ಸ್ವಲ್ಪ ದಿಯರ ಬೊರ್ಚಿನಾಂಡ್ ಈ ಕಟ್ಟುಂದ ಅದಮ್ಮ. ಬುಕ್ ಏತುರ್ದು ಬರ್ರ ರಿಟರ್ನ್. ಹ್ಞೂ ಹೇಗೆ ದೀತನಡ ಆತದ ಎಕಡೆ ಬಣ್ಣಗನೆ ದೀತು ಚೂರು ಬತ್ತೆಟ್ಟಿಗೆ ಕೋರಿ ಯಾರು ಬಾವಲ ಚೂರು ಬಿಸಿ ಇತ್ತು ಅಂಚೆ ಬುಕ್ಕ ಬುಕ್ಕ ಕತ್ತಲೆ ಬುಕ್ಕ ಪೋಯಿನೆ ಅಂತಾನೆ ಚೂರು ಬೇಗ ದೀತು ನಡ ಪಾಸ್ ಆತು ಅಂತ ಹೋಗಿ ಇತ್ತೆ ಒಂಚೂರು ಪೂರ ಬತ್ತದ ಪಿದಾಯಿ ಬತ್ತದ ಅನ್ನಾಗ ಪಾಸ್ ಆತು ತೂಕ ಪೋಯ್ ಮೂರು ದೀಕನ ಹಾಂ ಗುಂಡಿ ಉಂಡು ಅವು ಅಲ್ಪ ಬಲ್ಲುಲ ದೀತೆ. ನಮ್ಮ ಉಲ್ಟ ಜೀವದು ತುಂಬ. ಎಂಚ? ಉಲ್ಟ ಜೀವದು. ಒಂಚಿದು ಬರ್ಪುನ ಒಂಚಿದು. ಎಂಚಿನ ತುಂಬ. ಹಾಂ. ಪರಿಮಳ ಪೋಪುನ ಅಂಚಿಗದ. ಅಂದು. ಒಂಚಿಗೆ. ಆತ ಪೋಪುನ ಅಂಚಿಗೆ. ಹಾಂ ಇದೀಗೆ ಪಾರಾತು. ಬರು ಅವು ಬರ್ಪುಂಡು ಓಲಿತ್ತು ಬರ್ಪುಂಡು ಆ ಅಂಚೆ ಮುರ್ಕೊಡಲಿ ಅಂಚೆ ಮುರ್ಕೊಡ ಅಂಚೆ ಮುರ್ಕುದ ಅಲ್ಪ ಬಲ್ಲುಗ ಬಲ್ಲುನು ಕಟ್ಟುಡು ಈ ಕಾನ್ಲ ಈ ಬಲ್ಲು ಎತ್ತುಜಿ ಬಂಡ ಬಾವ ರಡ್ಡು ಮಾಲ್ತದ ನೆಕ್ಕಟ್ಲಿ. ಓಕೆ ಆ ಇಂಚ ಒಂದು ಎಡ್ಡೆ ಬೆಸ್ಟ್ ಮೆಥಡ್. ಉಲ್ಟದಿನ ಹಂಚಿದ್ ಬರ್ಪುಜಿ ನಾನು. ಎಸ್ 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 ಗೊತ್ತಾ ನೀರ್ನ ಇದೆ. ಪರಿಮಳಗೆ. ಪ್ಯಾನ್ ಎಡ್ಡೆ ಉಂಡು ಬಾವನ ತುಕ್ ಅತು ಮೂಲು ತಿಕ್ಕದ ನೆಕ್ಕದು ಮುನಿಗ್ಲಿ ಹಾಂ ಈ ಜಾಗೆಡ್ ತಿಕ್ಕನಂಡ ಕಂಡು ತಿಕ್ಕು ತೂಲೆ ಉಜಿರೆ ಕಾಣಿ ಇಂಚ ಬರ್ಪುನ ಸೀದ ಪೋನ ಒಂಚೂರು ಮಲ್ಲ ತೋಡು ಗೆತ್ತುಂಡು ತುಕ ನಮಕ್ ನಾಲಗೆ ಹೇಗೆ ತಿನ್ಪುನ ರುಚಿ ಭಾಗ್ಯ ಎತ್ತುನಂಡ ತಿಕ್ಕು ಭಾರಿ ಎಕ್ಸ್ಪೆಕ್ಟೇಷನ್ ಈ ಸಲ ಓಲ್ಲ ತಿಕ್ಕದು ಜಂಕ್ ಒಂದೇ ಎಕ್ಸ್ಪೆಕ್ಟ್ ಬೈದೆ ಅಂಕ್ಲೆ ಊರುಟು ಎಂಕ್ಲು ಪೋಯಿತ್ತ ಅಲ್ಪಲ ಈ ಸಲ ಪೋಯಿಚಿ. ಐಟ್ ಪ್ಲಸ್ ಅದು ನಾವು ಉಲಾಯಿ ಮೀನು ಅತ್ತು ಓಪೋನ್ಲ ರಿಟರ್ನ್ ಬರ್ರಾಬ್ಜಿ ಐಟ್. ಅವು ಕುತ್ತುನಲ್ಪ ಕೂಲಿ ಲೆಕ್ಕ ಪೂರ ಯೂಟ್ಯೂಬ್ ತೂತೆ ಚಮತ್ಕಾರ. ಬಿಚ್ಚಂದ ಮುರ್ಕುದುಂಟು, ಮುರ್ಕುದುಂಟು ದಾದಾನ ದಿನ ದಿನ ದೀಪುನಂಡ. ಮುಕ್ಕುದೆಂದು. ಮುರ್ಕುದು ಎಂತುಂಡು. ಸಂಚಿತ ನೀರು ಬರ್ಪುನ ಇಂಚಿದ ದೆಂಜಿ ಪೋಪುನ. ಅಮ್ಮ ನೆಕ್ ಜಪ್ಪೇರವಲ್ಲಿ ಕಳೆಂಕುಂಗಿ ನಾನೊಂಜಿ ಪಾಯಿಂಟ್ ಪೋಯಿ. ಮೂಜಿ ಪಾಯಿಂಟ್. ಆ ಕೈ ಬಚ್ಚಂದುಂಡು. ಉನ್ನಿ. ಹ್ಞೂ ಹ್ಞೂ ರಾತ್ರಿ ಬಂಜಿ ಬೋಂಟೆನೆ ಬಾರಿ ಬಂಗ. ಇಂಚ ಪೂರ ಸಾಹಸ ಅನ್ಬೋದು. ಹಾಂ, ಅಂಚೆ ಇದ್ದಿರ್ತಾರ ಹೊಟ್ಟೆನ ಹೊಟ್ಟೆ ಅಂಬುಜಾರ. ಅನಿಗಿಂಚದ ಇದು ಗುಂಡ ಕತ್ತಲೆ ಬತ್ತ ಇಟ್ಟು ತುಚ್ಚಿನ ಪುನಃ. ಹಾಂ, ಇದೀಗ ಬರ್ಪೋಯ್ತಲ್ಲ ಪಾಯಿಂಟ್. ಹ್ಞೂ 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 ಅಪಗ ಬತ್ತ ನಡಕ ಐಟು ಬತ್ತವರದ. ನೆಕ್ಸ್ಟ್ ಸಾಧಾರಣ ಇದು ಒಂಜಿ ಗಂಟೆ ಆನ ಬಂದ ಅಲ್ಪ ಇದೆ ಮುಟ್ಟ. ಅಂದು ಅವು ಸ್ಮೆಲ್ ಗೋಲ್ ಏ ಮೇಲೆ ಅರ್ಪ ದಿವಡು ಬರಡು. ಅಂಚೆ can ಪೂರ ರೆಡಿ ಮಾಲ್ತು, ಪ್ರಿಪರೇಷನ್ ಮಾಲ್ತೆ ಬತ್ತನ. ಒಂಜಿ ರಡ್ಡಾನ್ಲ ತಿಕ್ಕೋಡಮ್ ಒಂಜಿ ಆ ಎಕ್ಸ್ಪೆಕ್ಟೇಷನ್ ಉಂಡು. ಐಟ್ ಬೂರ್ನು ಒಂದೆ ಎಡ್ಡೆಡ್ ಕಟ್ಟೋಡು ಕಟ್ಟನ ಮಲ್ಪುಜವು ಮುಚ್ಚಿನ ಅತ್ತಿದಿ ಒಂದೆಂಚಿನ ಇನ್ನು. ದೂರ ಜರಿತನ. ಹಾಂ, ಕೂಡ ರಿಟರ್ನ್ ಇಂಚಿಗೆ ಬೋತಿಕ್ಕ ಓಲ್ ಪೂರ ತೀನ ತೆಂಕೆ ಗೊತ್ತುಜಿ. ಸೊ ಬುಕ್ಕ ಅರೆ ಗೊತ್ತವು. ಬುಕ್ಕ ಬನ್ನಾಗ ಬುಕ್ಕ ತುಕ ರಿಟರ್ನ್ ಬನ್ನಾಗ ಒಂಜಿ ಏತು ಒಂಜಿ 10 ಗಂಟೆ ಬರ್ಕನ, 10 ಪತ್ತರ ಮುಂಚೆ ಬರ್ಕದ ಒಣಸಾದ ಸೀದಾ ಬರ್ಕ. ಎಸ್, ಸ್ವಲ್ಪ ಮುಲ್ಪನ. ಗ್ಯಾರಂಟಿ ಇಂಜಿನ್ ಇದೆ. ಹಾಂ, ಈ ಜಾಗ ಇಂಚಿನ ಪೂರ ಹಾಂ ನೆಟ್ಟುಪ್ಪುಂಡು. ಡಿಂಜಿ ಜಾಗ ಇದೆ ಇಲ್ಲಿ. ಹಾಂ, ಅವು ಅಂಚನೆ ಅಂಚನೆ ಇಡುಪ್ಪು. ಇಟ್ಟುಂಡೆ. ಅಪ್ಪನ ಮೂಲ ಪೂರ ಪಾರ್ದುಡ್ಲೆ ಬಿರ್ಕದ ಬುಂಡ. ಓಕೆ. ವೆಯ್ಟ್ ಕೊರ್ನ ಚೂರು. ಬೊಲ್ಲ ಬರ್ಸ ಎಡ್ಡೆ ಬತ್ತನಂಡ ಆಚೆ ಅಲ್ಪ ಪೂರ ಅಲ್ಪ ಅಂದಿಪರ ಮಾತ. ಒಂತೆ ನಮಕ್ ಪಾಯಿಂಟ್ ಜಾಸ್ತಿ ಇತ್ತು ನಮಗೆ ಬುಕ್ ಪ್ರಾಪಿತ್ತದ. ಒಂದು ಹೊಲ ಒಂಜಿ ದಿಕ್ಕುನೆ ಪತ್ತೇರು. ಒಂದು ನಿಮಿಷದಿಂದ ಮತ್ತೆ ಸುತ್ತ ಬರ್ಬೇಕು. ಎಸ್, ಮಾಟೇನದ. ಹ್ಞೂ. ಹ್ಞೂ. ಈರುಳ್ಳಿ ಮಾಟೇನ. ಅದ. ಹ್ಞೂ, ಬೆಂಜಿದಾನೆ. ನಮ್ಮ ಬಂದ ಬಾಕಿ. ಹಾಂ. ಬಾಕಿ. ಎಂಕಲ್ ಮೂಲ ದೀತು ಬಾಕಿದಾಗ್ಲತ್ತು ನೆಂಜು ಹೊತ್ತು ಹೋಯ್ಚಂಡೆ ನಾನು ದಾದ ಪನ್ಪೇರದ ಮೂರನೇ ಲಾಭ ಅಂತ. ಅಂಚನೆ. ಅಂಚನೆ ಆಪು ನಾನು ಪಾರ್ದಲ್ಲಿ ಅಂಚೆ ಬರ್ಪೇರೆ ಇರಲ್ಲ. ಕೆಲವರು ಬರ್ಬೇರು ಪಂಡ್ರ ಪೂರ ದಿಯರನ್ನು ಗೊತ್ತಾದವ ರೀ ನಿಗ್ಲೇ ಗೊತ್ತಾಪನದ ಉದ್ದಾಗ ಬತ್ತು ನಾನು ಅವು ಸ್ಮೆಲ್ಗಳ ಬರ್ಪುಂಡು. ಮುಲ್ಪ ದೀಪರ. ಹ್ಞೂ. ಪತ್ತೆ ರೆಡ್ಡಿ ಹಾಕೊಂಡು. ಅದಾ ಅಣ್ಣ ಜತ್ತು ಕೂಡ ಅಪ್ಪ ಅಲ್ಪ ನೇಲ ಒಂದು ತಿನ್ನೊಂದು ಪುಂಡವು. ಹಾಪ ಬರ್ಪೋ. ಪೋಲ್ ಅಂಚಿ ಕೂಡ. ಮಲ್ಲದ. ఉందా ಒಂಚಿಗೆ ಪೂರ ಪೋಂದುಲ್ಲ ಅಂದು ಗೊತ್ತುಜಿ ಬೇರೆ ಬುಕ್ಕ ಬರಡತ್ತಿ. ಎಂತದ ಚೇರದ ಮರಣ ಅದ ಕಾಯಿ ಉಂಡು, ಚೇರದ ಕಾಯಿ, ಚೇರದ ಮರ. ಈತ ಈತ ಜಾಗ ಹಿಡ್ದು ಈದ ನಾನೈತೆ ಬುಕ್ಕ ಪೋದು ಬತ್ತದು ಮುಳ್ಪುರ ಮಾಟೆ ಪೂರ ಇಲ್ಲ ನೀವು ಮಾಟೆ ಪೂರ ತೋಜು. ಆಲ್ಮೋಸ್ಟ್ ಡೆಂಜಿಲ್ ಪೂರ ಬರ್ಪುನ ಜಾಗಿಲ್ಲ ಉಂಟು. ಇಲ್ಲಿ ಮುಂಚೆ ಪೂರ ಕಲ್ಲು ಪೂರ ಉಂಡದ ಪೂರ ಸ್ಮೆಲ್ ಬರ್ತದ. ಇಂಚಿ ಜಾಗ ಇದು ಬರು ಮೂಲು ಪೂರ ತಿಕ್ಕು ತಿಕ್ಕು ತಿಕ್ಕು. ಕೊಂಚ ಪಾತೆ ಪಾತೆ ಉಂಡು ವಾರ್ಸ ಕಡೆ ಏನಾತಿ ಪೂರ್ಣ ನಿಗ್ಲ ಒಳ್ಳೆ ಒಯ್ಪುನ ಐತೆ. ತೀರ ತಿಕ್ಕು ತೀರ ತಿಕ್ಕು ಅಲೆ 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 ಡೆಂಜಿ ಉಂಡು ಸ್ವಲ್ಪ ಒಂಜೆ ರಡ್ಡ ಒಂಜೆ ಅದ. ಎಸ್, ಇತ್ತೆ ಪರ ಬತ್ತವರ ಕಿನ್ನಿ ಕಿನ್ನಿ ಪಾಪ ಏನು ಬುರ್ದುಡ್ಲಿ ಅದನ್ನು ತಿಂದು ನಾನು ಎಲ್ಲಿಗೆ ಹೋಗಲಿ ಬೈತೀನಿ. ಈ ಮಾರ್ಲು ಒಂಜಿ ಕ್ರೇಜಿ ಬಾವ ಅವು ಎಂಕೊಂಜಿ ಉಂಡದ ಭಯಂಕರ ಇಂಟ್ರೆಸ್ಟ್ ಯಾನ್ ಮೂಲ ಅಜ್ಜಿಲಲ್ಲಿ ಪುನ ಪೂರ ಯಾನ್ ಅಜ್ಜಿಲಲ್ಲಿ ಪೂರ ಪುನ ಉಂಡದ ಅಲ್ಪದ ಆಮೇದ ಅಜ್ಜರ್ನಗ್ಲು ಪೂರ ಇತ್ತು ಅಗ್ಲು ಪೂರ ಪೋದು ಬಾಲೆ ಪೂರ ಎಂಕ್ಲು ಒಟ್ಟಿ ಹೋಗ್ನು ಇವತ್ತು ಮೀನು ಪೂರ ತಿಕ್ಕುನ ಅವು ಜಾಲಿ ಹಾ ಭಾರಿ ಮಾರ್ಲಿಂದ ಅವು ಇಂಟ್ರೆಸ್ಟ್ ಜಾಸ್ತಿ ಎಂಕೈಟು ದುಂಬುರ್ದೆ ಈ ಮೀನು ಹತ್ತುನ ಇಂಚಿನ ಈ ನೀರಿಡು ಪೂರ ಮರಲು ಜಾಸ್ತಿ ಅಂಚೆ ಪೂರ ಒಂಜಿ ಕಾಲ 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 ಇತ್ತೆ ಪೂರ ಇಂಚೆ ಅದುಲೆ ಪರಡೋಡು ಬರ್ಪುನಗ್ಲ ಕಮ್ಮಿ ಇತ್ತೆ ಏರೆಗ್ಲ ಇಂಟ್ರೆಸ್ಟ್ ಇಲ್ಲ ಮೊಬೈಲ್ ಟಿವಿ ಇಂದು ನೆಟ್ಟೆ ಒಬ್ಬನ ಇಲ್ಲ ಬರ್ತಿಲ್ಲ ಎಡ್ಡೆ ಬರ್ಸಾರ ಇಲ್ಲ ಬರ್ಸ ದೂರನ ಪೆಟ್ಟು ಇಂದು ಬರ್ಪುನಲ್ಲ ಬರ್ಸ ಬರ್ಪುನ ಕರೆಕ್ಟ್ ಆತಂದು ದುಃಖ ದುಃಖ ದಾದ ಪೂರ ಆಪುನ ದುಃಖ ಪೋಪ ಒಂಜಿ ರಡ್ಡು ಗಂಟೆ ಕಾರಿಗೆ ಪೋಪ ಉಂಟು ಕಾರಿ ದುಃಖ ದುಃಖ ಎಂಕ್ಲಿತ್ತೆ ಪಿದಡಿಯ ಇತ್ತೆ ಎಕಡೆ ಬಾವ ಹೆಜ್ಜಾಂಡು ಇತ್ತೆ ನಮ್ಮೊಟ್ಟಿಗೆ ಬಾವ ಒಳ್ಳೇರು ಬಾವ ತೋಜಿ ಒಂಚೂರು ಬಾವ ಇರಮೋನಿ ಲೈಟ್ ಬರಲಿ ಹಾಂ ತೋಜಿ ಅಂತೆ ಎಸ್ ಎದುರುಟ್ಲ ಬಾವ ಪೋನುಲ್ಲೇರು ಎಕಡೆ ಯಾಲ್ನ ಕುಸುಮಾರ ರಡ್ಡು ಜನ ಪೋಯಿನಿ ಕೊಟ್ಟೆರಿ ಏರಾನು ಸೊ ಎಕಡೆ ಬರ್ಸಾವತನು ಕೂಡ ಪೋದು ಬಂದಾಗ ತೆಂಗ್ಲು ಕೂಡ ಪೋಂದಿಲ್ಲ ಕಪ್ಪೆ ಕರಗರ ತುಪ್ಪ ಜರಿ ಜರಿ ಇರಿಂಟಿ ಪೂರ ಪುಲ್ತೊಂದು ಇರ್ಬಿಡು ಲೈಟ್ ಬಿಡು ಲೈಟ್ ಬಿಡು ಬೋಲೆ ಕೈ ಕೂಚು ಒಂದು ಬಿಡ್ಲೆ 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 ರಡ್ಡೆ ಹೆಚ್ಚಿನ ಕೊಡೆ ಬಿಡ್ಲೆ ಆಯ್ತು ಕುಡಂಜಿ ಹೊಡೆ ಹೆಚ್ಚಿನ ರಡ್ಡಿ ಉರ್ಣ ಹಾಕ್ತಾನೆ ಮಾತ್ರ ಇರ್ದೆ ರಡ್ ಬತ್ತ ನೋಡಿ ಕುಡಂಜಿ ರಡ್ಲಾತ್ ಬೇಕು ಬತ್ತೀರಾ ಇದು ಈ ಬಲ ಅಣ್ಣ ಇದಾಯ್ತಿದೆ ಆರೆಗೆ ಹೋಯ್ತೆ ಬರೋದು ಗೊತ್ತಾಯ್ತು ಬಾಯ್ಟಿದಿ ಒಂದು ಅದು ಕೊಡೆ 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 ಹತ್ತಲಿ ಒಂಜಿ ಬೈತಿಲ್ಲ ತೀರ ಕೈಟೆ ಬತ್ತೀನಿ ಪಾಪ ರೆಕಾರ್ಡ್ ಅಂಪೇರ ಆಯ್ತು ಆರು ದಾದ ಪಂಡೆಲ್ಲ ಗೊತ್ತಾಯ್ತು ಪತನೆ ಆರು ಬೇಡ ಬೇಡ ಅಂದಿರಿ ಎಂಕ್ ಓಲು ಬಲಿಪುರ ದಾದ ಗೊತ್ತಾಯ್ತು ಜನ ಈ ರಡ್ಡೇನು ಹೊರನೆ ಬತ್ತಿನ ರಡ್ಡೆ ನಾವು ಮೂಜಿ ಬತ್ತು ತರಿ ಮೂಜಿ ಇವು ಪಾಪ ಮಾರೆ she ಹೌದಾ ಹೌದಲ್ಲ ಬಚ್ಚಿ ಎಡ್ಡೆ ಕಾಯಿಂಡು ಹೊರಕ್ಕೆ ಯಾವುಂಡು ಬುಡ್ಪುಣ ಎನ್ನ ಹೊರ ಈ ಬೆರಲ್ ಉಂಡತಿ ಬಾ ಹೊರ ಪತ್ತದ ಎಲ್ಲಿಯಪ್ಪನ ಪತ್ತುಂಡದ ಈ ಬೆರಲ್ ಅರ್ಧ ಮಾಸ ಇಜ್ಜಿ ಎಲ್ಲಿಯಪ್ಪನ ಅರ್ಥದ ಕೈ ಏನ ಮಾಮನಾಗೆ ಮಾಟದಲ್ಲೇ ಕೈ ಹೊರದೆ ತೋಯ್ತಿ ಬಾ ಭಯಂಕರ ಡೇರಿಂಗ್ ಅದು ಇವರು ತುಗ ಸ್ವಾಮಿ ದೇವರೇ ಈ ತೊಂಜಿ ಅದೃಷ್ಟಡು ಆಯ್ನ ದಾಸ್ತಿ ಕಡೆ ಎಂಕ್ಲೆ ತಿನ್ಪುಣಂಜಿ ಭಾಗ್ಯ ದಿಕ್ಕಡು ಸಂಪತ್ತುಗಳ ಹ್ಞೂ ಬರ್ತದೆ ಬನ್ನ ಬಂಡಲ ಕೊರ್ರಾನಿ ಮೂಜಿಕ್ ನಾತೆಗೆ ಎಸ್ ಭಾವನೆ ಎಟ್ಟು ಪೂರ ಬತ್ತನೆ ಇದ್ದೀರ ಸಂಪತ್ತು ಓಲು ಪೂರ ಲೆತ್ತೊಂದು ಚಪ್ಪಲ ಬಾರ್ದು ಮೆಲ್ಲ ಡೆಂಜಿಪುರಲ್ಲಿ ಎಸ್ ಈ ಕಡೆ ಮೂಲ ದಿದ್ದೀತವೆ ಸ್ವಲ್ಪ ದೀದಿತವೆ ಉಂಡಾನ್ ಗೊತ್ತಿದೆ ಅಣ್ಣ ಕಿನ್ಯಾ ಸಂಪತ್ತು ಲೈಟ್ ಬರಲಿ ಅವೆಲ್ಲಿ ಕರ್ಕುರು ಹಾಕಿಯಲ್ಲ ಕಡೆ ಬರ್ತಾರಲ್ಲ ಅವೇ ತಿಕ್ಕನ ಎಕಡೆ ಒಂಜಿ ಮೂಜಿ ನೇಲಿ ಅವೇ ಜಾಗೆಡ್ ಲಾಸ್ಟ್ ಟೈಮ್ ಅಲ್ಲದ ಬಾವ ನಮ್ಮ ಮಕ್ಕಳು ಒಂಜಿ ತಿಕ್ಕನ ಅವೇ ಜಾಗೆಡ್ ಎಂಕ್ಲೆಗ್ ನಾರ ಅವೇ ಪಾಯಿಂಟ್ ಭಯಂಕರ ತಿಕ್ಕುಂಡಿ ಅಲ್ಪ ಯಾನ್ ಆಡೆಗೆ ಪೆಟ್ಟಿದ್ದೀರ ಬಂತಲ್ಲ ಮೋಸ್ಟ್ಲಿ ತುಕ ನೀ ಅಲ್ಪ ಚೇಂಜ್ ಮಲ್ದೀತ ದೆಸೆತ್ ಒಂಜಿ ರಡ್ಡಾಲ ಬೂರ ಅಂದಪ್ಪ ಅಂದೈಕ್ ಹಾಂ ಬೂರು ತೂಜು ಚಿತ್ತ ನಮ್ಮ ಕೂಡ ದೀನ ಕಾರ್ ತಡಿಗೆ ದಾದಾ ಡೆಂಜಿಕ್ಲೆ ಕಾಣ ಮೂಲೆ ತಗೋಪುನ ಒಂದು ನೀರ್ಲ ಕಲೆಂಕುದುಲಿಗೆ ಹೋ ಅಲ್ಪಗೆ ಅಂಚದಲ್ಲ ಮೂಲು ಪೊಟ್ಟೆ ಇದ್ದಿತ್ತು ಐನೇ ಪತ್ತೊಂಬತ್ತು ಪೊಟ್ಟೆನಿ ಸೆಟ್ಟಿ ಅವು ಪಂಡ ಕಲ್ಲುದ ಮಿತ್ತಿದ್ದು ತೊಟ್ಟಿಡಿದ್ರ ಕಲಿ ಜನ ಅದವ ಛೇ ಆಯ್ತು ಅಂಚೆ ಇತ್ತೊಲಿ ಅಲ್ಪ ದಿಕ್ಕಲೆಗ ಮೆಲ್ಲ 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 ಪೊಲಿತೆ ಬೋಂಡಿ ಅವು ಪಾಪೆ ಬೋಂಡಿ ತಿಕ್ಕಡ ಒಂಜಿ ಹತ್ತಿಯರು ಅಂಜೆ ಪೊಟ್ಟೆ ಎತ್ತನ ಡೆಂಜಿ పొట్ట పొట్టేలు అది കൊണ്ടുവെക്കുന്നു പറമ്പത് വാസം ഡോങ്ക്രാപ്പെ ನೆಟ್ ವೈರ್ ಆಗಿ ಎಕ್ಕಡೆ ಬಂದಾಗ ನಮಕ್ ತಿಕ್ಕನ ಮುಟ್ ನೆಟ್ಟೆಗೆ ಇತ್ತೆ ಇತ್ತೆ ಬಂದು ಇಲ್ಲ ಹೋದು ಅಂಚೆ ಮಲ್ಲ ಬರ್ಸ ಹೊತ್ತಿಗೆ ಎಲ್ಲಿ ಬರ್ಸ ಹೊತ್ತು ನಾವು ನೀರು ಒಯ್ಯಿಲ್ಲ ಒಂಜಿ ಬೆಜ್ಜ ಹೊಟ್ಟೆ ಅವಳು ತಿಂದು పోతుంది ವಾಸು ದಿಂಜಿ ತಗೊಂಡು ಮೀಡಿಯಂ ದಿಂಜಿ പത്ത് അതിന് പത്തിരണ്ട് അതെ ಅಂಚು ಮೀನಿಪ್ಪ ಆಯ್ತು ಪರಿಮಳ ಬರ್ಪ ಮೆತ್ತು ಕಮ್ಮಿ ಇತ್ತು ಪೋ ಚೂರು ದೂರ ಪೋ ಒಂದು ಧರ್ಮ ಕೊಂಡದ ಅವು ಯಾಡೆ ಪೋಯಿನತ್ತದು ಇರೆ ಎಕ್ಕಡೆ ದಿಕ್ಕನು ರಿಟರ್ನ್ ಏ ಪೊಟ್ಟೆ ವೇಸ್ಟ್ ಅನ್ಪೋಚುವ ಉಂಡಾ ಉಂಡು ಪೊಟ್ಟೆ ಆ ಮಾಟದಲ್ಲ miss very bad very bad ಮುಲ್ಪ ಕಡಿತನು ಮಾತ್ರ ಜೀವದಾನ ಮಾಡಿಬಿಟ್ಟು ಹೋಗು ಸರಿ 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 ಈ ಜಾಗೆ ಪಚ್ಚೆರ ಒಯ್ಲುಂಡದ ಒಯ್ಯಿಂದ ಇట్లా ಪಚ್ಚೆರ ಒಂದೊಂದೊಂದು ಬರ್ಪುಜವಲ್ಲ ಆ ಡೆಂಜಿ ಡೆಂಜಿದ ಕಾರ್ಬಾರ್ಡ್ ಬಾರಿ ಬಂಗಾರ ತಿಕ್ಕೋಡಂಡಾತಿ ಬಂಗಾಳ ಉಂಡು ಇತ್ತೆ ಪೂರ ಕೂಡುಂಡು ಈ ಭಾವನಟಿಗೆ ಸೇರುವಂತ ಸಂಪತ್ತಿಲ್ಲ ಇಲ್ಲ ಅಲ್ಲ ಗಟ್ಟಿ ಎತ್ತುತ್ತೆ ಮೇಲೆ ಎಕ್ಸ್ಪೆಕ್ಟೇಷನ್ ಇತ್ತಂದ್ರೆ ಓ ರಾಮ they ಡೆಂಜಿ ಆಯ್ತು ಮಿತ್ರ ಇಲ್ಲ ಇಲ್ಲ ಮಾಸ ಬತ್ತಂದ್ರ ನಿಮ್ಮ ಕಳೆದ ಮಿತ್ರ അല്ല മുക്കഞ്ചല്ലുണ്ടാ മുക്കാൽ തട്ട് ಕಳೆದ ಐಟ್ ಕಳೆದ ಐಟ್ ಉಂಟು ರಡ್ಡು ಉಂಟು ನಿಮ್ಮ ಐನು ಐನು ಪಾಡ್ಲೆ ಇಜ್ಜಿ ಬೋಜಿ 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 ಮಿತ್ತು ಬಾಯಿ ಕಟ್ಲೆ ಬಾಯಿ ಕಟ್ಲೆ ಬೆಚ್ಚ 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 ಅಯ್ಯಯ್ಯೋ ನನ್ನ ಮಕ್ಕಳ ಬೆಚ್ಚ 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 ಡೆಂಜಿ ಕಲ್ಲನ್ನು ಮಕ್ಕಳೆ ಕಲ್ಲನ್ನು ಮಕ್ಕಳೆ ಕಲ್ಲದ ಐಟು ರನ್ ಉಂಟು ಪತ್ತೊಂದು ಪೊತ್ತು ಮಾಟೆಡ್ ತಿನ್ಪುನಿ ಒಂದು ಆಪು ಜನ ಮೂಲೆ ಇರ್ಪುನಿ. ಆ ತೊಟ್ಟೆಡ್ ಕಟ್ಟಣ ಓಜಿ ಪ್ಲಸ್ ಹಾಂ ಸೊತ್ತೆ ಒಯ್ತೊಂದು ಬಾಯರ್ ಆಪುಜಿ ಕಲ್ಪ ತಿನ್ಪುನಿ ಅಲ್ಲೇ ಒಂದು ಓದಿಪ್ಪು ಇದು ಭಾರಿ ಸೇವ ಅದು ಮೂಲೆ ಕಡೆ ಎಂಗ್ಲಿಗೆ ಐಡಿ ಇತ್ತು ಮೂಲು ಬರುಂದು ಅದು ಪಂಡ ರಡ್ಡುಗೆ ಒಂಜೆಲ್ಲ ತಿಕ್ಕೊಂಡೆ ತಿಕ್ಕು ಅದು കാല് ಸಂಪತ್ತು ಈ ನೀರು ಶನಿವಾರದ ಪೊಯ್ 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 ಎಲ್ಲ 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 ಕಟ್ಟುಕಟ್ಟಾಗಿ ಇಲ್ಲ ಏತಾನೆ ಏಲಾಂಡ ಐನ ಎಲ್ಲ ತುಕ ಎಲ್ಲ ಡಬ್ಬಿಟ್ಟು ತಲೆ ತಿಕ್ಕು ಜೋಂಡ ಚೋಳಕೊಂಡ ಎಕಡೆ ಪೋಯ್ ಎಕಡೆ ಪೋಯಿನಾಲೆ ಪಾ ಇನಿ ಡೆಂಜಿ ತಂಜಿ ವೈವಟ್ಟು ಕುಸುಮಾರ ಭವನ ಕೈಕ್ ಎಡ್ಡೆಡೆ ತುಚ್ಚಿಂಡು ఆయన ದಯಮಾಡಿ ತುಚ್ಚಿದು ತುಚ್ಚಿ ಪತ್ತನ ಹೋಗಿ ತುಚ್ಚಿದು ಪತ್ತನಂಡ ಬುಕ್ಕ ಕಟ್ಟಿಂಗ್ ಬ್ಲೇಡ್ ಕಾಯ್ತಿಲೆಕ ಬುಕ್ಕ ಅವು ಭಾರಿ ಬಂಗ ಉಂಟು ಬರ್ಸ ಬರ್ಪುನ ಒಂಜಿ ಪೂರ ಲಕ್ಷಣ ಬರೋನು ಉಂಡು ಬರ್ಸನೆ ಲಕ್ಷಣ ಬರ್ಸ ಪಂಚ ಉಂಡು ಸೊ ಈ ಪಂತಿಗೆ ಪೂರ ಪೋಡು ಆರ್ನೆಟ್ಟೆ ಹಾಂ ರೋಲ್ ಎತ್ತೀರ ನಾಲ್ಕು ಪೊಳ್ಳಿರು ಅವನೆಟ್ಟೆ ಪೋಯ್ ಇರೆನ್ನ ಪಿರಾಯ ಬಲೆ ಧೈರ್ಯ ಅವ ಆರು ಕನಿ ರಾಮೇಟ್ ವರ್ಕ್ ಕನಿಟೆ ಹೋಗ್ಕೊಂಡು ದಾದ್ ಡೆಂಜಿ ಡೆಂಜಿ ಬಿಟ್ಟು వచ్చి ಬಲೆ ಬಲೆ ಸಂಪತ್ ಡೆಂಜಿ ಅಲ್ಪ ಒಂದು ಇತ್ತಲ್ಲ ಮಾಂಸ ಮೆಲ್ಲ ಹೊಕ್ಕಲೆ ಉಂಡಾ ಮೂಲು ಭಾರಿ ಉಂಡು ಆನಿ ಮೂಲೆ ದೀತು ನಾವು ನೆಕ್ ಮರ ಕಟ್ಟುದು. ಹಾಂ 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 ಅವೇ. ಎಸ್ ಒಂಜಿ ಎಲ್ಲಿ ಎಲ್ಲಿ ಕುತೂಹಲ ಒಂಜಿ ಜಸ್ಟ್ ನಮ್ಮ ಡ್ರಮ್ಮು ನಮ್ಮೆಲ್ಲ ಪೊಕ್ಕ ತೂಕ ದಾದಾನ ಉಂಡ ಇಜ್ಜ ಅಂದ್ ಇಜ್ಜು ಅಂಡೆ ಎಲ್ಲೇ ಉಂಟು ದೀಕ ತೂಕ ಇಜ್ಜು ಅಂಡ ಪ್ಲ್ಯಾನ್ ಫೇಲ್. ನೆಕ್ಸ್ಟ್ ಟೈಮ್ ಒಂಜಾಲ ತಿಕ್ಕಾಡು ಕೊಣತನೇ ಗೊಂಜಾಲ ತಿಕ್ಕಾಡು ಎನ್ನೊಂಜಿ ಒರಿಯಾಡು. ಓ ಡಬ್ಬಿ ಉಂಡು ಇದು. ಡಬ್ಬಿ ದೂರ ಉಂಡು ಏಕಡೆ ತೂಯಿನ ಅಲ್ಲಿ ಬನ್ನಾಗ ನೆಟ್ ನೀರು ಬರ್ತದಿತ್ತೆ. ಹಾಂ ಮೂಲೆನಾ? ಒಳ್ಳೆ. ಹಾಂ ಎಂಚ ಗೊತ್ತು? ಸೌಂಡಾണ്. ಹಾಂ. ಸೌಂಡಾണ്. ಹಾಂ ಉಂಡಿ ಉಂಡು ಉಂಡು ಮಿಜ್ಜು ಉಂಡು. ಹಾಂ ಮಿತ್ ಮಿತ್ ಪ್ಲೇಗ್ ಮಿತ್ ಕೊಟ್ಟಿದೆ ಪ್ಲೇಗ್. ಇಂಚಿ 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 ಓಪನ್ ಪ್ಲೇ ಬಾಯ್. ಅದೇ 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 ಹೊರ ಹೊರ ಬಾ. ರೆಡಿ ಬಿಡಿ ಅನ್ಪೋಜಿ. ಹೊರ ಬದನೆ ಕೊಡೆ ಬರ್ತದೆ ಉಂಟು ತೋಜಿನ. ಕೆಲವು ಮಾತ್ರ ಎಲ್ಲ ಮಾತ್ರ ಮತ್ತು ಕಾಳಿಂದು ಕಾಲೇಜ್. ಕಾಲೇಜ. ಆ. ಒಂಜಿ ನಿಜ ಅವು ಇಂಚಿನ ಕೊಂಬರತ್ತ ಪ್ಲಾಸ್ಟಿಕ್. ಇಂಚಿ. ಉಡುಂಡಿ ಉಂಡ. ಕಪ್ಪಿ. ಕಪ್ಪೇನಾ? ಒಂಜಿ ದಿಂಜಿಂಡು. ಹಾಂ ದೆಪ್ಲೆ ದೆಪ್ಲೆ ಒಂಜೆಲ್ಲ ಬರಡು ವಿಡಿಯೋ ನೆ ಎದುರ್ದು ಬಾಯಿ ಓಪನ್ ಪ್ಲೇ ಎದುರು ದೆಪ್ಲೆ ಬಲ ದೆಪ್ಲೆ ಅವು ಮಾತ್ರ ಐಟ್ ಪಡ ಪೊಟ್ಟೆ ಪೂರ ಈ ಲೈಟ್ ಓಪನ್. ಮುಡ್ಲೆಗೆ. ಇಂಚಿ ದಾದನ ಕಪ್ಪೆ ಬರೋಣ ಇಂಚಿಗೆ ಇಂಚಿಗೆ ಉಪ್ಲೆ ಹಾಂ ಕೊಟ್ಟಿದೆ ಪ್ಲೇ. ಇಂಚಿ ಇಂಚಿ. ಎಸ್ ನಮ್ಮಂಜಿ ಈತ ಒಂಜಿ ಮಿಸ್ಟರ್ ಕುಂಬ್ರನ್ ಪೂರ ಬರುತ್ತೆ ಮಾರೆ ಹೊಟ್ಟೆ ಹೊಟ್ಟೆ ದೇಶದ ಪೂರ ಮಿಸ್ಟರ್ ಕುಂಬ್ರನ್ ಉಂಡು. ಯೋ ರಾಮ ಡೇಂಜಿಲ್ ಮಾರೆ ಗೈಸ್. ಇಂಡಿಯಾ. ಕಿಮ್ಮಿ ಡೇಂಜಿಲ್ ಪೂರ ಉಲ್ಲ ಬ್ರ್ಯಾನ್ ಮಾತ್ರ ಪಾಸ್ ಆಂಡು ದೈವಮೆ ದಿಪ್ಲೆ ಎಲ್ಲಿ ಅಂಚ ಕೈ ಪೊಟ್ಟೆ ಮಾತ್ರ ಉಪ್ಪಾಡ ಐತೆ ತಿಂತಿನ ಪೂರ. ಏತು ಲೈನ್ ಉಂಡದ ಇಂದ ಲೈಟ್ ಹೋಗ್ತಾರ. ಚುಚಿನ ಐನೇ ಮಾತ್ರ ಬತ್ತಿಲ್ಲ ಮಾತ್ರ ಪೊಡಿ ಪೊಡಿ ಅಂದು. ಅತ್ತತ್ತು. ಡೆಂಜಿ. ಡೆಂಜಿ ಎಲ್ಲಿದೆ ಅವನು? ಓಕೆ ಅಲ್ಲ ಅಲ್ಲ ಮೇಡಮ್. ಅದೇ ಅದೇ. ಮೂಜೋಡಿ ಆಯ್ತಾ? ತೋಲೋ ನಮ್ಮ ದೇಶದಲ್ಲಿ ಅವು ಉಲೈಡೆ ಪೋಡು ಒಂಜಿ ಐನಾಯಿ ದಿಕ್ಕು ಜೈಟಿ ಟ್ರ್ಯಾಪ್ ಗೈಸ್ ಟ್ರ್ಯಾಪ್ ಎನ್ನ ಪುದರ್ ಬರೇನೆ ಇಕ್ಕಲ್ಲ ಮಿಸ್ಟರ್ ಕುಂಬ್ರನ್ ಪೂರ ಬರೇದೆ ಆಯ್ತು ಅಂಚೆ ಬತ್ತು ಪೂರ್ಣ ಅಲ್ಲಿ ಒಂಜಿ ಉಂಡು ಬಾವ ಇಂದ ಎತ್ತು ಜರು ಅಲ್ಲ ಇಟ್ಟು ಉಂಡು. ಉಂಡು. ಅಲ್ಲಿ ತೊಟ್ಟಿದ್ದಾರೆ ಇಟ್ಟು ಮಂಜಲ್ ತೊಟ್ಟಿದ್ದಾರೆ ಇಟ್ಟು. ಇಂದಲ್ಲಿ. ಅಲ್ಲಿ ಒಂಜಿ ತೊಟ್ಟೆ ದೆಪ್ಲೆಗೆ ಅವು ಎಡ್ಡೆ ಆಪುನ ಒಂಜಿ. ಇಂದಿಗೆ. ಅವು ಖುಷಿ ಆಪುನ ಇಲ್ಲಿ ಓಕೆ ಹೊರ ಓಪನ್ ಆಪ್ಲೆಗೆ ಬಾಗಿ ಬಾಗಿ ಫುಲ್ ಓಪನ್ ಆಪ್ಲೆ ತೊಂದರೆ ದಾಲ ಬರ್ಪುಜಿ ಬತ್ ಮಕ್ಕ ಇನ್ನು ತಿಕ್ಕನ ಜನ ಡೇಂಜರ್ ಸರಿ ಎಡೆ ಡೇಂಜರ್ ಅಮಚಲ ಏನು. ಕತ್ತಿ ಒಟ್ಟಿಗೆ ಉಂಡು. ಇನ್ನು ಅಂಚನೆ ದೀದು ಎಲ್ಲ ಬೊಲ್ಪು ಬರಕ ದಾದ ಪೂರ ಆಪುನ ಎಂಜಾಯ್ ಭಾರಿ ಖುಷಿ ಉಂಟು ಭಾರಿ ಖುಷಿ ಉಂಟು ಎಂಚಾನ್ ಬಾ ತಿಕ್ಕಿಜ ಏನ ಪ್ಲಾನ್ ಎಂಚಾನ್? ಸಕ್ಸಸ್. ಅತ್ತಿ ಬಾ ಓಲಂಡ್ ಎಕಡೆ ಅಲ್ಪ ಕಟ್ಟುದು ನಂಡ. ನಮ್ಮ ಕಲ್ಲದಲ್ಪ. ಅತ್ತು ಕಲ್ಲದಲ್ಪ ಅತ್ತು ಇತ್ತೀರು ಬೂರ್ಜ ಮೂಲು ಮೂಲೆ ದಿಂಡೆಲ್ಲ ಬೊಲ್ಪು ಗ್ಯಾರಂಟಿ ಬೂರು. ಅಲ್ಲೇ ಅಡ್ಕಣ. ಅಲ್ಲೇ ಕಟ್ಟನ ಬೂರು ನಾವು ಆನಿ ಅಲ್ಪನೆ ಮಲ್ಲ ದಿಕ್ಕುದನ ಅಲ್ಪ ನೇಲಿ ಒಪ್ಪುನ ಈರ ಕೈ ಕುಚ್ಚಿನ. ನಾನು ಇಪ್ಪೊಂಚಿ. ನಾನು ಗೊತ್ತುಜಿ ಬರ ಪಂಡ್ರ ಪೂಜಿ. ಬರಂದ. ಈಡತ ಕೆರೆತ್ತಲ್ಪ ಮೀನಿ ಮೀನು ಬೂರ ಸಾಧ್ಯತೆ ಉಂಟು ನನ್ನ ಪ್ರಕಾರ ಮೀನು ಬತ್ತನ ಪೋಪುಜಿ ರಿಟರ್ನ್ ಕೊಟ್ಟೆ ಬತ್ತಲೆ. ಮೂರು ಈ ಗ್ಯಾಪ್ ಉಂಡು. ಎಸ್ ಈ ದೀನೈಕ್ ಹ್ಯಾಪಿ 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 ಆಜ್ ಏಳಿತ್ತು ನೈಟ್ ಲಾಸ್ಟ್ಗೆ ಏಳು ಅಬ್ಬಾ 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 ವಾ ಅಂಚು ಮಂತಿಂದ ಅಂಡ ಮೀನು ಅಂಚು ಕೆರೆರ್ದು ಬರ್ಪುನ ಇಂಚಿಗೆ ಓಕೆ ಪುಗ ಪ್ಲ್ಯಾನ್ ಬಿ ಮಲ್ಪುಗ ಮೀನು ತಿಕ್ಕುನ ಸಾಧ್ಯತೆ ಉಂಟು ಇತ್ತೆಂಕ್ಲಿ ಕೂಡ ಇತ್ತೆ ಮುಳು ಕೆರೆ ಉಂಡು ಕೆರೆ ಉಂಡು ಕೆರೆ ತಲ್ಪನೆಂಕ್ಲಿ ಒಲ್ಲೆ. ಅತ್ತು ನೀರು ಫುಲ್ ಆಗ್ಬಿಟ್ಟು. ಚೂರು ಅಂಚಿಗಿಲಿಗೆ ಚೂರು ಅಂಚಿಗೆ ಉಂದಾವಡು ದಾಲ್ ಪೋಂದು ಕಟ್ಟಲಿ ಅಂಚ ಅವು ಪ್ಲ್ಯಾನ್ ಬಾ ಚೂರು ಅಂಚಿಗೆ ಪಾಡು ಮುರ್ಕಾಡು ಇಂಚಿ ಕಟ್ಟಲಿ ಆ ಮಾಂಸ ತಿರ್ತು ಪೋವು ದಾಲ ಉಂಡ ಹಾಂ ಮೆದುಕು ಜದ ನಾಂದ ಕಟ್ಟುನ ಯಾವ ಕೆರೆತಲ್ಪ ಮೂಲ ಇಲ್ಲದ ತೀರ್ಥ ಕೆರೆತಲ್ಪ ದೀತ ಎಲ್ಲೆ ಮಾರ್ನಿಂಗ್ ನಮ್ಮ ತೂಕ ದಾದಪುರ ದೇವರೇ ಎಲ್ಲ ಮಾರ್ನಿಂಗ್ ಒಂದು ನಾಳೆ ತಿಕ್ಕಡೆ ಆಯ್ತು ಹೋ ಬಿ ಹ್ಯಾಪಿ ಎಸ್ ಎಡ್ಡೆ ಖುಷಿತ್ತ ವಿಚಾರಡಿ ಇಲ್ಲಾಗ ಬರಂದಿಲ್ಲ ಇಂಕ್ಲಿ ಡೆಂಜಿ ಬತ್ತು ನಂಜಿ ಘೋಷಡುಲ್ಲ ಅಲ್ಲಿ ಮಾಮತ್ತೀರಿ ದಾಲೆಜ್ಜಿ ಆ ಡ್ರಮ್ಮು ಪಕ್ಕಡ್ದಿತ್ತು ನಾನು ಒಂಜಿ ಲೆಜ್ಜಿ. ತೋರ್ಸು ತೋರ್ಸು ನವಿಯ ತುಪ್ಪಲೆ. ಪತ್ತೆ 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 ಆಯ್ತು ಪತ್ತೆ ಪತ್ತೆ ಪೂರ ಜಾರಿ ಇಡಲ್ಲ ಮಾತ ಬತ್ತೀರಿ ಪಿಸರ್ಲ ಹಾಕದು. ಅವು ಡಬ್ಬಿಗೆ ಊರು ನಾವು ತೋಲೆ ನಮಗೆ ಎಲ್ಲದೂ ಓಡುದು ಅದಾನು. ಅಪ್ಪ ಇಂಚ ಒಂತಿದ್ರು ಮಾರ. ನೀರು ಬಾರ್ತೀನಿ ಎಲ್ಲ ಮಾರ್ನಿಂಗ್ ನೆಟ್ಟೆ ಉಪ್ಪಾಡುತ್ತೆ ಮುಚ್ಚು ಬರಲಿ. ಎಲ್ಲ ಮಧ್ಯಾಹ್ನ ಕರ್ಕ. ಶುಭರಾತ್ರಿ ಶುಭರಾತ್ರಿ, ಗುಡ್ ನೈಟ್. ಎಲ್ಲ ಮಾರ್ನಿಂಗ್, bye bye, good night. Welcome morning, good morning. ಕೋಡೆ ಏತ್ ಪೊರ್ತು? 12 ಗಂಟೆ ಆತಂದು ಎಂಕ್ಲು ಪೋದು ಬನ್ನ. 12 ಗಂಟೆ ಕೈತಲ್ಲು ಆತಂದು. ಕತ್ತಲೆ ಕತ್ತಲೆ ಐತೆ, ಫುಲ್ ಕತ್ತಲೆ. ಸೊ ಚೂರು ಗೊತ್ತಾದ ಪುದಾ ತಿಕ್ಕುತ್ತನಂದು ಇಂದೇ ತೂಲೆ ಮತ್ತೆಲ್ಲ. ಓ ನೀರು ಇರ್ತದೆ. ಓ ಜೀವ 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 ಡಿಂಜಿ ಪೂಟದ ತರ ಡೆಂಜಿ ಬೆಲೆ ಅಪ್ಪು ಗುಟ್ಟ ಜೆತ್ತಿತ್ತು ಏನು ಬಂದಾಗ ಅಪ್ಪು ಗುಟ್ಟಾಗ ನಮ್ಮ ಡೆಂಜಿ ತುಪ್ಪಕ ಬೆಲೆ ಬೆಲೆ ಹಾಗೆ ಅಲ್ಪ ನೆಟ್ಟು ಹೊಡಿ ಅಂತ ಬೆಲೆ ಪೂ ಬೆಲೆ ಎಸ್ ಕೊಡೆ ಅಪ್ಪು ಗುಟ್ಟ ಚಾಚಿ ತಿತ್ತೀರಿ. ಎಂಕ್ಲು ಬಂದಾಗ ಎಂಕ್ಲು ಬಂದಾಗ 12 ಗಂಟೆ ಆತನ ಬಂದೆ ದಾದ ಲೇಟ್. ಅವೇ ಹೌದಾ? ಯಾ ಮಿಮ್ಮಿ ಅತ್ತಪ್ಪ ಜಂಜಿ ಅವು ತುಚ್ಚುಂಡು, ಅವು ಚುಚ್ಚುಂಡು ನಮಕ್. ಹಾಂ ಮಿಮ್ಮಿ ಮಲ್ಲೆ ಮಲ್ಲೆ ಮಿಂಬಿ ಕದೆ ತೂಪ. ಏ ಐತೆ ನೀರು ಬರ್ತಿತ್ತಂದಲ್ಲ ಅಂದಾರ ಬಲ್ಲಿ ಅಂತ ಮಾರ್ನಿಂಗ್ ಮುಟ್ಟ ಕೋಡೆ ಕತ್ತಲೆ ಹಿಡ್ದು. ಸೊ ಅಂಚ ಕತ್ತಾಡೆ ಪೋಂದುಲ್ಲೆ ಮೋ ಇನಿ ಕೋಡೆ ಅಂಕಿಲ್ ಅಲ್ಪ ಕೂಡ ಒಂಜಿ ನಮ್ಮ ಮಾಲ್ತನ ಟ್ರ್ಯಾಪ್ ಸಕ್ಸಸ್ ಮಾತೆರ್ಗ್ಲ ಒಂಜಿ ಒಂಜಿ ಹ್ಯಾಪಿನೆಸ್ ಪನೊಡೊಂದು ಏನು ಎಕ್ಸ್ಪೆಕ್ಟ್ ಇತ್ತು. ಮಾತೆರ್ಗ್ಲ ನಮ್ಮ ಮಾಲ್ತನ ಟ್ರ್ಯಾಪ್ ಸಕ್ಸಸ್ ಆತುಂಡು ಎಕ್ಸ್ಪೆಕ್ಟ್ ಇತ್ತು. ಒಂಜಿ ದಾಲ ತಿಕ್ಕು ಎಡ್ಡೆ ಒಂಜಿ ಎಕ್ಸ್ಪೆಕ್ಟ್ ಇತ್ತು ಅಂಚನೆ ತಿಕ್ಕುಂಡು. ಸೊ ಆ ಟ್ರ್ಯಾಪ್ನು ಕೋಡೆ ಎಂಕ್ಲೆ ತಿಕ್ಕು ಬೆಟ್ಟಿಗೆ ಒಂತೆ ಒಂಜಿ ಏಳೆಲ್ಮ ಡೆಂಜಿ ಸಮಥಿಂಗ್ ಇತ್ತು. ಅಂಚ ಐನು ನೆಕ್ ಪಾರ್ದು ಆ ಇಟ್ಟಿತ್ತು ಒಂತೆ ಚೂರು ಪೊಟ್ಟೆ ಪೂರ ದೀತ ಐನ್ ಕೂಡ ನಮ್ಮ ಕೆರೆಕೆ ದೀತ ಪೂರ ಎಂಟ್ರನ್ಸ್ ದಿಕ್ಕು ಚೇಂಜ್ ಮಲ್ತ ಅಂಚಿ ಇತ್ತು ಇಂಚಿ ದೀತ ದಾದಾಲ ತಿಕ್ಕೋದಾದ ಇತ್ತೆ ಕೂಡ ಪೋಂದುಲೆ ಕೆರೆಡೆ ಅಲ್ಪುಂಡು ಇತ್ತಾಡೆ ಪೂತ ಅಲ್ಪರ್ದಿತ್ತೆ ಬಾನು ಕೂಡ ಲೆತ್ತೆ ಅಲ್ಲು ತೂವಲ್ ನಿಗ್ಲೆ ಅಲ್ಲು ಬ್ಲೂಡ್ ತೋಜಿನ ದವೆ. ಸೊ ತುಕ ದಾದ ಪೂರ ತಿಕ್ಕುಂದ ಉಲಾಯಿಡ್ ಒಂತೆತ್ತನ ಐನ ಮೀನ್ತ ಪೊಟ್ಟೆ ವಾರದಿತ್ತ ಒಂತೆತ್ತನ. ತುಕ ದಾದ ಪೂರ ತಿಕ್ಕುದುಂಡು ಇಂಚಿನ ಪೂರ ಉಂಡು ಉಂಡು ಪೋಯ್ ಇತ್ತೆ ಯಾರನ್ನ ಕಾತೊಂದುಲೆ ತುಲೆ ಮಾರ್ನಿಂಗ್ ಬೈ ಪೂರ. ನಾನು ನವ್ಯನಗ್ಲ ಇಲ್ಲಲುಲ್ಲೆ ಮಾತೆರ್ಗ್ಲ ಒಂಜಿ ವಿಷಯ ತಿರ್ಪ ನವ್ಯನಗ್ಲ ಇಲ್ಲಲುಲ್ಲೆ. ಅಂಚ ನವ್ಯನ ಕೋಡಂಜಿ ಎಲ್ಲಿ ಫಂಗ್ ಎಂದಿತ್ತನು ಗಮ್ಮತ್ತಿತ್ತನು ಪಂಡ ನವ್ಯ ಹತ್ತುವೇತೆ ಬಿನ್ನೇರಿಗೆ ಕೊರ್ರ ಅವ ಮುರಣಿ ಎಂಗೇಜ್ಮೆಂಟ್ ದನಗ್ಲ ತೂದುಪ್ಪರು ಆಯ್ತು ಅಗ್ಲೆಗ್ ಒಂಚೂರು ಗಮ್ಮತ್ತಿತ್ತನು. ಚಗ್ಲ ಉಲ್ಲೇರು ಕೋಡೆ ಕತ್ತಲೆ ಇತ್ತನು ಫಂಕ್ಷನ್ ಚಗ್ಲ ಉಲ್ಲೇರು ನಮಕ್ ತಿನ್ನಿ ತಿಕ್ಕನ ದೇಸೆ ಏನು ಲಾಸ್ಟ್ ಟೈಮ್ ಹುಡ್ದಕ್ಕ ಮಾತ ಕಾತೊಂದಿತ್ತ ಪಂಡ ಡೆಂಜಿ ತಿನ್ನೋಡು ಅವು ಪೂರ ಅಂಚ ಅಂಚ ಇಂಕೋಡು ತಿಕ್ಕನ ಇಟ್ಟು ಮಸ್ತ್ ಹ್ಯಾಪಿ ಉಂಡು. ಅವಲ ನಮ್ಮ ಟ್ರ್ಯಾಪುಗಳ ಊರ್ಲು ಟ್ರ್ಯಾಪ್ ಸಕ್ಸಸ್ ಅಂದ್ ಇಂಜಿ ಇಂಚಿನ ಪೂರ ಬೇಗ ಬೋಡಿತ್ತೆ ನಮ್ಮ ಮೀನ್ದ ಪುಟ್ಟಿನ ದಿಯೋಡು ಅವೊಂಜಿ ಇಂದು ಕೋರಿದ ಏತು ಕೋರಿಲ್ಲ ನಮ್ಮ ಮೀನುಗೊಂಜಿ ಒಂಜಿ ಬೇಗ ಬರ್ಪುನ ಒಂಜಿ ಸಾಧ್ಯತೆ ಜಾಸ್ತಿ. ಓಹ್ ನೀರು ಪೂರ ಇಕ್ಕುತ್ತುಲೆ ಕಾಂಡೆ ಕಾಂಡೆ ತೋಟದ ವೈಬು ಅವು ಅವನೇ ಬರೋದು ಎತ್ತುವಲ್ಲ ಇಂಕ ಇಂಕ ವೀಡಿಯೋ ಎಲ್ಲ ಮಲ್ತಂದು ಅವೆ ಕೋಡಂಚೂರು ಆಗ್ಲಿತ್ತಿನ ಅದು ಇಂಕ ವೀಡಿಯೋ ಅನ್ಪಿರ ಸಲ ಬಂದು ಈ ಜನ ವೀಡಿಯೋ ಬಲ್ತದ ಅವು ಮನ್ಪೆರ ಒಂಚೂರು ಬಂಗ ತಾರೇನದು ಇದು ಶೋ ದೇರೆ ಶೋ ಕೂಡ ಉಂಡು ತುಗ ಸ್ವಾಮಿ ದೇರೆ ಈ ಕಡೆ ಉಂಡು ಬೇ ಎಂದಾದ ಗಾಯ ಪೋದ್ಜ ನಾಳೆ ಜಾತ ಅಂಚಿದ ಬೊಕ್ಕಲ್ಲ ಅಂಚಿರ್ತಾರೆ ಅಂಚು ದಾದ ನೀನು ಆಲಾನ್ಲಿ ಇತ್ತುಂಡ ದಾಲೆಜ್ಜ ಅಮ್ಮ ನಾ ತಾರ ಎತ್ತು ಚೆಪ್ಪರಿಂಗ್ ಆನೆತ್ತು ಇಂಚು ವೆಲೆ ತೋಲು ವಾಡರು ಮಂಚಿ ನೆಕ್ ವಾಡ್ಲಿ ಇಂಚು. ನೀರು ನೋಡೋದು. ನೀರು. ದಿಂಜ. ಹತ್ತು. ದಾಲ ಬತ್ತನ ಲಕ್ಷಣ ಇಜ್ಜ ಅಂತ ಓಜುಂಡು ದಾಲ ಇಜ್ಜದ ನೆಕ್ ದಾಲ ಬೂರ್ತುಂಡ ಇಜ್ಜಿ ಮರೆ ಅದಲ್ಲ ಒಂಜಿ ರಡ್ಡು ಮಜಿ ಬೂರು ಅಂತ ಡೆಂಜತ್ತು. ಓಲು ನೀನನ್ನ ವೇಸ್ಟ್ನ ನೆಟ್ ದಾಲ ತಿಕ್ಕುಜಿ ಬೇಜಾರ ಬೊಜ್ಜಿ ಕೋಡೆ ಕತ್ತಲ್ ದಿಕ್ಕುತ್ತಂಡು ಯಾವ ಅಂಡ ಅವು ಮೂಲು ದೀನ ಬಂಡ ಡೆಂಜಿಗಿಂದ ದೀನ ದಾಲ ಮೀನು ಮೀನು ಬರ್ಪುಂಡು ಡೆಂಜಿ ಬರ್ಪುನ ಐತು ಕೆರೆರ್ ತಂಚ ಬರ್ಪುನ ಕಮ್ಮಿ ಡೆಂಜಿಲ್ ಜಾಸ್ತಿ ಉಜ್ಜಿರೆ ಕಂಡು ಪೂರ ಮಾಟದ ಇತ್ತು ಅಂಚ ಪೂರ ಅವು. ಆ ಅಂಚು ಮಾತ್ರ ಉಂಡು ಖಂಡಿತ ಅಥವಾ ಬೋಂಡ ಅಲ್ಪ ದಿವೊಲಿ ಎಂಕ್ ಲಾಸ್ಟ್ ಈರೆ ಕಡೆ ಕೋಡೆ ತಿಕ್ಕಂದ ಮಲ್ಲ ಕೈ ಗುಜ್ಜಿನ ಆ ಜಾಗಡ್ ಎಡ್ಡೆ ಉಂಡಿ ಲಾಸ್ಟ್ ಟೈಮ್ ಅಲ್ಪನೆ ಒಂಜಿ ಎಂಕ್ ನಾಲೈನ್ ಇಂಚೆ ಪೋನ ತಿಕ್ಕುದುಂಡು. ಸೊ ಆ ಜಾಗಡ್ ಮಸ್ತ್ ಉಂಡು. ಮುಲ್ಪ ಕೆರೆಟ್ ದೀತದಾಲ ಗುನ್ನಜಿ ಕೆರೆಟ್ ಏಮೆಗ ಅತ್ ಮೀನುಗ ಅದಲ್ಲ ದೀವೊಲಿ ಅತ್ತೆ ಡೆಂಜಿ ಬರ್ಪುನ ಕಮ್ಮಿ 90% ಕಮ್ಮಿ ಎಲ್ಲಿಯ ಮೀನುಂಡಲ್ಲ ತೂವಲಿ ಬೋಚಿ ಬುಡ್ಕ ಕಡದಾಯಿ ನಿಗ್ಲು ದಾಲ ಎನ್ಯೋರ್ಚಿ ಪಂಡ ಈತು ತಿಕ್ಕನ ಮಾರೆ ಅಗ್ಲ ದಾದ ಈತೊಂಜಿ ಒಂದು ಒಂಜಿ ಇಂದೊಂದು ಬಟ್ ಎಂಕ್ ಖುಷಿ ಆಯ್ನ ಡೆಂಜಿ ಪತ್ತೆರ ಮಸ್ತ್ ಪತ್ತದ ಮಸ್ತ್ ತಿಕ್ಕನ ಸಂದರ್ಭಲ ಉಂಡು ಪಂಡ ಅಪಗ ಬ್ಲಾಗ್ ಇಜ್ಜಿ ವೀಡಿಯೋದವಲ್ಲ ಮಾಲ್ತುಜಿ ಅಂಡ ವೀಡಿಯೋ ಮಾಲ್ಪುನ ಒಂಚೂರು ತಿಕ್ಕನ ನಿಗ್ಲೆ ಪೂರ ತೂಪಾಡ ಒಂಜಿ ಆಸೆ ಜಾಸ್ತಿ ಇತ್ತುಂಡು. ಸೊ ಎಂಕ ಐಡ್ದಲ ಈ ಒಂಜಿ ಡಬ್ಬಿ ಮಾಲ್ತದ ಐಕೊಂಜಿ ಬೂರಡು ಐಟ್ ತೂಪಾವಡ್ ನಿಗ್ಲೆ ತಿಕ್ಕದು ಅಂತ ಒಂಜಿ ಆಸೆ ಇತ್ತು. ಸೊ ಅವು ಈಡೇರಂಡು. Thank you ಡಬ್ಬಿ ಗಟ್ಟಿ ಉಂಡು. ನಾನು ನೆಕ್ಸ್ಟ್ ಯೂಸ್ ಮಾನ್ಪೊಲಿ ನಾನು ಇರದು ಎತ್ತುಪ ಒಂಜಿ ಅತ್ತಂತೆ ಬುಡ್ಮೈನ್ ಮಡಿಪು ಮಾರಾಯ ಬೂಟ ಎಸ್ ಈತಾಂಡ್ ಗೈಸ್ ಕೂಲಿ ಡೆಂಜಿಗಲ ಸರಿ ಮಲೆ ಮುಚ್ಚಿ ಹೊಡ್ಕ ಒಂದು ಬಾವಗ ಪೂರ ಬೋರ್ಚಿ ಬಂದಿರ ಅಂಚೆ ಏನಾಯ್ತು ಪೂರ ಪಾತ ಒಂದು ಬೋರ್ಡು ಇಲ್ಲ ಕಚ್ ಬಾವನ ಅವ ಇಟ್ಟು ಪಾತ ಐಟು ಒಂಜಿ ಏಲಲ್ಲಿ ಮಂದಿಕ್ಕಂದು ಅತ್ತಿ ಅಕ್ಕ ಐಟು ಆ ನೆಟ್ರಮ್ಮ ನೆಟ್ ಕುಡಕ ಐಟು ಪಾತನ ಕೆಲವು ಒಂಜೆಲ್ಲ ಮಿಕ್ಕನು. ಸೊ ಈತ ಆದಿತ್ತಂದು ಈ ಡೆಂಜಿ ತೊಂಜಿ ಕಾರ್ಬಾರ್ ಇತ್ತೆ ಮುಲ್ಪರ್ದು ಎಂಕ್ಲು ಪಿದರೊಂದುಲ. ಓಕೆ ನೆಕ್ಸ್ಟ್ ವ್ಲಾಗ್ ಈಗ ಎಂಡ್ ಮಾನ್ಪ್ಲೆ. ಅಪ್ಪು ಬೈ ಬೈ ಮಾನ್ಪ್ಲೆ ಬಾಯ್ ಲವ್ you.